ಇಂಚಪ ಒಂಜಿ ವಾರಡ್ದ್ ಬೊಕ್ಕ ನಮ್ಮ ಊರುಡು ಮಾತೆರ್ಲ ಓಲು ಕುಲ್ಲುದು ಪಾತೆರ್ಂಡಲ ನಾಗಮಣಿತ್ತನೇ ಚರ್ಚೆ. ಮೂಲು ಅಪ್ಪಿನಕುಲ್ನ ನಾಗಮಣಿತ್ತ ಬಗ್ಗೆನೇ ಪಾತೆರೊಂದುಲ್ಲೆರ್. ಅವ್ಲೊಂಜಿ ಪುಂಚೊಡು ನಾಗೆ ಉಂಡುಗೆ ಐಟ್ ನಾಗಮಣಿ ಉಂಡುಗೆ ಅಂದ್. ಅವೆನ್ ಒಂಜಿ ತೂಕದಂದ್ ಇಂಟ್ರೆಸ್ಟ್ ಬತ್ತುಂಡು ಎಂಕ್ಲ. ಅಂಚ ಪಗೆಲ್ ಒರ ಪೋದು ತೂಕನಂದ್ ಆ ಪ್ಲೇಸ್ ಗ್ ಪೋವೊಂದುಲ್ಲೆ ಯಾನ್. ತೂವನಗನೆ ಒಂಜಿ ಪಾಳು ಬಿತ್ತೊಂದಿತ್ತಲೆಕನೆ ತೋಜುಂಡು ತೂಲೆ. ಒಂಜಿ ಸಂಕ ಉಂಡು ಅವ್ಲು. ಬಾರಿ ಪುರಾತನ ಸಂಕ ಅಂದ್ ಪನೊಲಿ. ಐಟ್ ಪೋಯೆರ್ಲ ಒಂಚೂರು ಪೋಡಿಗೆ ಆವೊಂದುಂಡು ಆಂಡಲ ಒಂಜಿ ಕ್ಯೂರಿಯಾಸಿಟಿ ತಡೆಪುಜಿ. ನಾಗಮಣಿನ್ ಒಂಜಿ ತೂವೊಡುಂದು ಪಂಡ ಚಿತ್ರಡ್ ಬೊಕ ಸೀರಿಯಲ್ ಡ್ ಪೂರ ತೂತತ್ತ ಅಂಚ ಅವೆನ್ ಒಂಜಿ ತೂವೊಡುಂದು ಮಾತೆರ್ಲ ತೂತಿನಕುಲು ಏರ್ ಉಲ್ಲೆರ್ ಅಂದ್ ಗೊತ್ತಿಜ್ಜಿ ಕೇನೊಡತೆ ಪೂರ. ಒಂಜಿ ಬಾಲೆ ತೂತುಂಡು ಪನೊಂದಿತ್ತೆರ್ ಅಂಚ ಅಡೆಗೆ ಪೋವೊಂದುಲ್ಲೆ ಯಾನ್ ಇತ್ತೆ. ಪೋಯೆರ್ಲ ಬಾರಿ ರೋಡ್ ಪೂರ ಬಾರಿ ತೂಲೆ ಬಲ್ಲೆಡ್ ಮುರ್ಕುದು ಪೋತುಂಡು. ಎಂಚಾಂಡಲ ಮಾತ ಪಗೆಲಾಂಡ ಪೋವೊಲಿ ಎಂಚಾಂಡಲ ಕತ್ತಲೆ ಪೋಯೆರೆ ಮಾತ್ರ ಕಷ್ಟ. ಪಗೆಲ್ ಪಂಡ ಉಚ್ಚು ತೋಜುಜಿ ಪನ್ಪೆರ್ ಆಂಡ ಒಂಜಿ ಜಾಗೆ ತೂದು ಬರ್ಕಂದ್ ಪೋವೊಂದುಲ್ಲ ಇನಿ ಸಂಕದ ಮಿತ್ತುಡೆ ಪೋವೊಡು. ಐತ ಮಿತ್ತುಡೆ ಪೋದು ಅವುಲು ಸ್ಟೆಪ್ ಪೂರ ಉಂಡು ಆತ್ ದಾಲ ಎಡ್ಡೆ ಇಜ್ಜಿ ಆಂಡಲ ತೂಕ ಪೋವೊಂದುಲ್ಲೆ ನಿಕಲೆಗ್ ತೋಜಿಪಾವೊಂದುಲ್ಲೆ ತೂಲೆ. ಪನ್ಲೆಕನೆ ಮಲ್ಲ ಒಂಜಿ ಪುಂಚ ಪಂಡ ಅವ್ಲು ಮಲ್ಲ ಪೆಲ ಉಂದೊಂಜಿ ಕುಕ್ಕುದ ಮರ ಉಂಡು. ಕುಕ್ಕುದ ಮರಟ್ ಮಸ್ತ್ ಪುಂಚೊಲು ಉಲ್ಲ. ಪೋಯೆರೆ ಇತ್ತೆ ಪಗೆಲಾಂಡ ಒಂಚೂರು ತೊಂದರೆ ಇಜ್ಜಪ್ಪ ಆತ್ ಪೋಡಿಗೆ ಆಪುಜಿ. ಎಂಕ್ ರಾತ್ರೆ ಆಂಡ ಪನೀತ್ ಪೋಡಿಗೆ ಜಾಸ್ತಿ ಆಪುಂಡು. ಅಂಚ ಇತ್ತೆ ಅವೆನ್ ಪನೀತ್ ಒಲ್ಪ ಉಂಡು ತೂಕ ನಂದು ಮಲ್ತೊಂದುಲ್ಲೆ ಆಂಡ ಒಲ್ಪಲ ಎಂಕ್ ಮಣಿತ್ತತ್ ಉಚ್ಚುದಲ ಓಲ ದಾಲ ತೋಜೊಂದಿಜ್ಜಿ. ದೂರೊಡ್ದೆ ಉಂತುದು ತೂವೊಂದುಲ್ಲೆ ಇಜ್ಜಿಂಡ ಬಾರಿ ಕಷ್ಟ ಕೈತಲ್ ಪೂರ ಪಂಡ ಎಂಚಿನಲ ಪುಂಚ ಪುಂಚೊಡು ಉಪ್ಪಿಯರ್ಲ ಯಾವು. ಏರ ಮೂಲು ಒಂಜಿ ಬೋರ್ ದೆಪ್ಪಿಯರೆ ಬತ್ತುದು ಬೋರ್ದ ಗಾಡಿಯೇ ಮಗ್ರುದಿನಿಗೆ ಅಂಚ ಪನೊಂದಿತ್ತೆರ್. ಅಂಚ ಇತ್ತೆ ಇತ್ತೆ ಒಂಚೂರು ದೂರೊಡ್ದೆ ಉಂತುದು ತೂಕ ಒಲ್ಪಲ ದಾಲ ಉಚ್ಚುದಲ ದಾಲ ಗೊತ್ತಾಪುಜಿ. ಅವು ಪಂಡ್ರೆ ಆಪುಜಿ ಒಂಜಿ ಅರಣೆ ಬೆಲ್ತುಂಡ ಉಚ್ಚುಂದೆ ಆಪುಂಡು. ಪಗೆಲೇ ಈತ್ ಪೊಡಿಗೆ ಆಪುಂಡು ನನ ರಾತ್ರೆಡ್ ಎಂಚ ಪೊಡಿಗೆ ಆಪುಂಡು ಎನ್ನುನಗ ಬೆಚ್ಚ ಪಂಡ ರಾತ್ರೆ ಪನೀತ್ ಪೋಡಿಗೆ. ಅವು ಎಂಚಿನ ಆಂಡ ದಾದಾಂಡಲ ಶಬ್ದ ಆಂಡಲ ಅವು ಒಂದು ದಾದ ಆ್ಯಕ್ಚುಲಿ ಯಾನ್ ಕುಲೆ ಪೀತ ಪೀಡೆ ಪೂರ ತೂತುಜಿ. ಆಂಡಲ ಅವು ಕೆಲವೆರ್ ಪನ್ಪುನ ಎನ್ನಗ ಉಂಡು ಅಂದ್ ಆಪುಂಡು. ಅಂಚಿತ್ತಿನ ನಾಗಮಣಿತ್ತ ಬಗ್ಗೆ ಯಾನ್ ಸೀರಿಯಲ್ಡ್ ಪೂರ ತೂತೆ ಅವು ಅಂದ ಅತ್ತ ಒಂಜಿ ಉಂದು ಆತೆ. ಮತ್ತು ಕೆಲವೆರ್ ಉಂಡು ಪನ್ಪೆರ್ ಕೆಲವು ನಾಗಮಣಿ ಅವು ನಾಗನ ತರೆಟ್ ಉಪ್ಪುಂಡುಗೆ ಅವು ದೀದ್ ಐಡ್ದ್ ಬೊಕ್ಕ ತಿರ್ತ್ ದೀದ್ ಆಹಾರ ತಿನ್ಪುಂಡುಗೆ ನಾಡೊಂದು ಉಪ್ಪುಂಡು ಉಂದು. ಆ ಮಣಿ ತಿಕ್ಕುಂಡ ಬಾರಿ ಎಡ್ಡೆ ಕೆಲವೆರ್ ಪೂರ ನಾಗಮಣಿ ಕೊಡದು ನಾ ಉಚ್ಚುನು ಕೆರಿಯರ್ಲ ಬರ್ಪೆರ್ ನಿಜವಾದ್ ಅಂಚ ಪೂರ ಮಲ್ಪೆರೆ ಬಲ್ಲಿ. ನಾಗೆ ಪಂಡ ನಮ್ಮ ದೇವೆರತ್ತ. ಯಾನ್ ಜಸ್ಟ್ ತೂಪುನು ಮಾತ್ರ. ಅಂಚ ಐನ್ ತೂದಾಂಡ್ ನನ ಇತ್ತೆ ಕತ್ತಲೆ ಆಂಡ್. ಇತ್ತೆ ಇಲ್ಲಡ್ ಪಂಡಂಡನೆ ಇರ್ಪೆರ್ ಐಕ್ ಬೋಡಾದ್ ಏರ್ಡಲ ಪನಂದಿನ ಮೆಲ್ಲ ಪೋದು ಒರ ತೂಕಂದುಲ್ಲೆ. ಮಸ್ತ್ ಕತ್ತಲೆ ತೂನಗ ಒಂಥರ ಮನಸ್ಸುಡು ಗಿಣಿ ಆಪುಂಡು. ದಾಯೆ ಪಂಡ ಪ್ರತಿಯೊಂಜಿ ಶಬ್ದಲ ನಾಯಿಗೊರೆತ್ತುಂಡಲ ಪೊಡಿಗೆನೆ ಆಪುಂಡು. ಕುದಿಕೆಲ ಬುಲ್ತುಂಡಲ ಪೋಡಿಗೆನೆ ಪೂರ ಕತ್ತಲೆ ಆತುಂಡು ದಾಲ ತೋಜುಜಿ ಒಂಜಿ ಟಾರ್ಚ್ ಮಿನಿ ಪತೊಂದು ಪೋಡವು. ಏರೆಡಲ ಪಂತುಲ್ನಜ್ಜಿ ಪಂಡಾನ್ ಈ ಪ್ರಾಯಡ್ ಆ ಮರ್ಲ್ ಈ ಪೊಂಜೋವು ಉಂದು ಐಕ್ ಬೋಡಾದ್ ಯಾನ್ ಏರೆಡಲ ಪನಂದಿನ ಮೆಲ್ಲ ಪೋವೊಂದುಲ್ಲೆ ತೂಕ. ಫಸ್ಟ್ ದೇವೆರೆಗ್ ಒಂಜಿ ಕೈ ಮುಗಿದ್ ಪೋಯಿಂದ್. ದಾಯೆ ಪಂಡ ದೇವೆರ್ನ ಒಂಜಿ ದಯ ಇತ್ತ್ಂಡ ನಂಕ್ ದಾಲ ಬೊಕ್ಕ ದಾಲ ಒಂದಿಜ್ಜಿ. ನಮ್ಮ ದಾಲ ಒಚ್ಚಂದನ ಬೇಲೆಗ್ ಅತ್ತ್ ಪೋಪುನು ದಾಲ ನಾಗಂದಲ ಮಲ್ಪೆರೆ ಅತ್ತ್ ಜಸ್ಟ್ ಒಂಜಿ ತೂಯೆರೆ ಮಾತ್ರ ಅತ್ತ. ಉಂಡು ಪಂಡ ನಿಕಲೆಗ್ಲ ಒಂಜಿ ತೋಜಿಪಾವೊಲಿ ಅತ್ತ ಪನ್ಪಿನ ಒಂಜಿ ಕಾರಣಗ್ ಪೋವೊಂದುಲ್ಲೆ. ಅಂಚ ಒಂಜಿ ಟಾರ್ಚ್ ಲ ಪತೊಂದೆ ಟಾರ್ಚ್ ಪಾಡ್ದ್ ತೂನಗ ಮಸ್ತ್ ಕತ್ತಲೆ ಕತ್ತಲೆ ಶಬ್ದಗ್ಲ ಪೋಡಿಗೆಲ ಉಂಡು. ಬಲ್ಲೆಲ ಉಂಡು ಇಂದೆನ್ ಅಪ ಎಂಕ್ ಆಂಡ್ ಕತ್ತಿ ಒಂಜಿ ಪತೊಂದು ಬೊಲಿ ಕತ್ತಿ ಪತೊಂದು ಒಂಚೂರು ದೆತ್ತೊಂದು ಪೋತುಲಿ ಆಕಡೆ ಕಾಂಡೆ ಪೋತುಲ ಅವು ಮಂಡೆಗ್ ಪೋಯಿಜಿ ಅತ್ ಮಸ್ತ್ ಕತ್ತಲೆ ಉಂಡು. ಎನ್ನ ಹಾರ್ಟ್ ಬೀಟ್ ಎಂಕೆ ಕೇನೊಂದುಂಡು. ಅಬ್ಬಾ ಕಡೆಗ್ಲ ಬತ್ತೆ. ಮುಲು ದಾಲ ತೋಜಿ ಆಂಡ ಒಂಜಿ ದಾದನ ಒಂತೆ ಬೊಲ್ಪು ಬೊಲ್ಪುದ ಲೆಕ ತೋಜೊಂದುಂಡು ನಾಗಮಣಿ ಶಬ್ದಗ್ ಪೂರ ಒಂಥರ ಪೋಡಿಗೆ ಆಪುಂಡು ಕೊರಿಕೆ ಬೊಲ್ತುಂಡ ಪೋಡಿಗೆ ಆಪುಂಡು ಅಂಚನೆ ಬಾವಲಿ ಆಂಡಲ ಪೋಡಿಗೆ ಆಪುಂಡು. ದಾದನ ಒಂಜಿ ಅಂಚಿ ಇಂಚಿ ಪೋವೊಂದಿತ್ತಿಲೆಕ ತೋಜುಂಡು. ಬೊಲ್ಪು ಬೊಲ್ಪು ಮಸ್ತ್ ಮಸ್ತ್ ಬೊಲ್ಪು ತೋಜೊಂದುಂಡು. ಕಾಂಡೆ ಇತ್ತಿಜಿ ಉಂದು. ಉಂದುವೆನಾ ನಾಗಮಣಿ? ನಾಗಮಣಿ ಇಂದು ಆದುಪ್ಪ. कौसल्या सुप्रजा रामपूर्वा सन्ध्या प्रवर्तते. उत्तिष्ठ नरशार्दूल, कर्तव्यं दैवमाह्निकम्. कौसल्या ಅವು ಸರಿ, ನಿಕ್ಲೆ ಇತ್ತೆ ಮಾತೆರೆಗ್ಲ ಒಂಜಿ ಡೌಟ್ ಆದುಪ್ಪು, ಅವು ನಾಗಮಣಿಯೇನಾ ದಾದ, ನಾಗಮಣಿಯೇ ನಾಗೇನ ಕೆರ್ಂಡ ಅಂದ್. ಖಂಡಿತ ಅವು ನಾಗಮಣಿ ಅತ್ತ್. ನಾಗಮಣಿತ ಲೆಕ್ಕ ತೋಜಿಂಡು ಯಾನ್. ಬಲೆ ನಿಕ್ಲೆನ್ ದಾದ ಅಂತ ತೋಯ್ಪೆ. ಆನಿ ಕಾಂಡೆ ಮನದನಿ ಪೋಯೆ ಯಾನ್ ತೂಲೆ. ಅವ್ಲು ಪೋನಗ ಅವ್ಲು ಮಲ್ಲ ಒಂಜಿ ಪೇರಳದ ಮರ ಎಲ್ಲ ಇತ್ತುಂಡು. ಬಜ್ಜಿ ಕುಕ್ಕುದ ಮರ ಮಾತ್ರ ಅತ್ತು, ಪೇರಳದ ಮರ ಎಲ್ಲ ಇತ್ತುಂಡು. ಪೇರಳೆಲ್ ಮಸ್ತ್ ಬೂರ್ದಿತ್ತುಂಡು ತೂಲೆ. ಐತೆ ಪೂರ ಏರ್ಲ ತಿನ್ಪುಜೆರ್ ಅವೆನ್. ನಾಗನ ಮುಂಚೆದ ಕೈತಲ್ ಇತ್ತಿನ ಏರ್ಲ ಉಂದು ಮಲ್ಪುಜೆರ್ ತೂಲೆ. ಐಟ್ ಒಂಜಿ ಪೇರಳ ಮಾತ್ರ ಪುಂಚದ ಮಿತ್ತ್ ಬೂರ್ದಿತ್ತುಂಡು. ಅವ್ಲು ಅವ್ಲು ತೂಲೆ. ಐತ ಮಿತ್ತ್ ದಾದನ ಒಂಜಿ ಮೆಣಪುನ ರ್ಯಾಪರ್ ತುಂದುದಿತ್ತುಂಡು ಅಲ್ಲಿ. ಅವು ಈ ಬೊಲ್ಪುದ ನೆಕ್ಕ್, ಚಂದ್ರನ ಬೊಲ್ಪುಗುಲ ಅದು ಪೋಯ್ಕಲ. ಅವು ಲೈಟ್ಗ್ ಪೂರ ನೆಕ್ಕಾನಗ ಮೆಣ್ಕೊಂದಿತ್ತುಂಡು. ಅಂಚ ತೂನಗ ಮಾತೆರೆಲ ನಾಗಮಣಿ ಉಚ್ಚು ಈ ಪುಂಚೊಡು ಇತ್ತಿನೆಡ್ದಾವರ ಉಚ್ಚುಂದು ಎನ್ನುದು ನಾಗಮಣಿಂದೇ ಪೂರ ಮಲ್ತೆರ್. ಜೋಕುಲತ್ತ ತೂತುನು, ಮಲ್ಲಕ್ಲ್ ಏರ್ಲ ತೂತುಜೆರ್ ಅವೆನ್. ಪಗೆಲ್ ಏರ್ಲ ಅವೆನ್ ಆತ್ ಗೋಷ್ಠಿಲ ಮಲ್ತಿಜೆರ್. ತೂಲೆ, ಆತೆ ನಾಗಮಣಿತ ರಹಸ್ಯ ಉಂದು. ನಾಗಮಣಿಕ್ ಏರ್ಲ ದಯಮಲ್ತ್ ಪೋಡ್ಚಿ. ಅವು ನಾಗೇನಂಡ ನಮ್ಮ ತುಳುನಾಡ್ದ ಒಂಜಿ ಸಂಸ್ಕೃತಿ.